ಹಾಯ್ ಹಲೋ ನಮಸ್ತೆ, ವೆಲ್ಕಮ್ ಟು ಒನ್ ಆಫ್ ದಿ ಪ್ರೊಫೆಷನಲ್ ತುಳು ಯೂಟ್ಯೂಬ್ ಚಾನೆಲ್ ನಮ್ಮ ಕೊಡ್ಲ ತುಳು ಕಾಸ್ಟಲ್ ಲಾಗ್. ಇದು ನಮ್ಮ ಶ್ರೀ ಆದಿಸ್ಥಳ ರಕ್ತೇಶ್ವರಿ ಕೊರಗಜ್ಜ ಕ್ಷೇತ್ರದಲ್ಲಿ ಪೊಲ್ಲ ಇಂಥ ಲಾಗ್ ಸ್ಟಾರ್ಟ್ ಮಲ್ಪಿರೋದು ಮೇರ್ ಮತ್ತು ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಜರ್ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚ ನಮ್ಮ ಚಾನೆಲ್ ಇರ್ ಮತ್ತು ಸುರುತು ಒಂದು ಏರು ಸಬ್ಸ್ಕ್ರೈಬ್ ಮಲ್ಜರ್ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚ ಸೈಡ್ ಒಂದು ಬೆಲ್ ಬಟನ್ ಉಂಟು ಅವನಂಚು ಮರಿ ಪಲ್ಲೆ ಪ್ರೆಸ್ ಮಲ್ಪಲೆ ದಯಪ ನೆಕ್ಸ್ಟ್ ಲಾಗ್ ಪನ್ನ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕನು ಅಪ್ಪ ಇಂಥ ಲಾಗ್ ಸ್ಟಾರ್ಟ್ ಮಲ್ಪಕ ಬೆಲೆ ಪೈ. ನಮ್ಮ ಇತ್ತೆ ಆದಿಸ್ಥಳ ಶ್ರೀ ರಕ್ತೇಶ್ವರಿ ಅಮ್ಮನ ಅಲ್ಪ ಪೋದ್ದರ್ಕ ನನ್ನ ನಮ್ಮ ಬೇರ್ಮೇರೆ ಏಳೂರು ಸಿರಿ ಮತ್ತು ಕುಮಾರ್ ಅಲ್ಪ ಪೋದ್ದರ್ಕ ಗುಡಿಗೆ ಕೊರಗಜ್ಜ ಉದ್ಭವಶಿಲೆ ಮುಲ್ಪ ಪೈರ ರೆಡ್ ರೋಡ್ ಉಂಡು. ಒಂಜಿ ಸ್ಟೇಟ್ ಬ್ಯಾಂಕ್ ಬತ್ತುಂಡ ತಲಪಾಡಿ ರೋಡ್ ಅಲ್ಪ ಮಿಡ್ಲಿಡ್ ಒಂಜಿ ಕಲ್ಲಾಪಂದ ಉಂಡು ಅಲ್ಪ ಉಲೈ ಪೋಲಿ ಅಂಚನೆ ನೆಕ್ಸ್ಟ್ ಕುತ್ತಾರಡ್ ಬತ್ತಿನ ರಾಣಿಪುರ ಈ ಸೈಡ್ ಇರ್ದು ಅಲ್ಪರ್ದಲ ಪೋಲಿ ರೆಡ್ ರೋಡ್ ಉಂಡು ಅಂಚ ಮುಲ್ಪ ರೆಡ್ ಸೈಡ್ ಪೈರ ಆಪನು. ನಮ್ಮತ್ತೆ ಗುಡಿಗೆ ಕೊರಗಜ್ಜ ಉದ್ಭವಶಿಲೆ ಆದಿಸ್ಥಳ ಬುರ್ದುಗೋಳಿ ಕಲ್ಲಾಪ ಮುಲ್ಪುಲ್ಲ ಅಂಡ್ ಉಲೈ ವಿಡಿಯೋ ಮಲ್ಪೇರ ಪರ್ಮಿಷನ್ ಇಜ್ಜಿ ಅಂಚದ ವಿಡಿಯೋ ಮಲ್ಪುಜಿ ಪೋಯಿ ಉಲೈ ಕೈ ಮುಗಿದ್ ಬರ್ಕ.
ನಮ್ಮತ್ತೆ ಕೊರಗಜ್ಜನ ಅಲ್ಪ ಪೋದು ಕೈ ಮುಗಿದು ಮತ್ತೆ ಬತ್ತ ಇನ್ನಿತ ಲಾಗ್ ನಾನು ವೀಡಿಯೋಗೆ ಏನು ಮಾಡ್ತಂದಿಲ್ಲ ನೆಕ್ಸ್ಟ್ ಲಾಗ್ ತಿಕ್ಕುವೆ ಏರ್ ಮತ್ತೆ ನಮ್ಮ ವೀಡಿಯೋಗೆ ಲೈಕ್ ಮಲ್ಜಿರಿ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನಲ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ಜಿರಿ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ ಪುನೊಂದು ಬೆಲ್ ಬಟನ್ ಉಂಡು ಅವಿನೊಂದು ಮರೆ ಪಂದು ಪ್ರೆಸ್ ಮಲ್ಪಲೆ ದಯಪ ನೆಕ್ಸ್ಟ್ ಲಾಗ್ ನನಗೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕು ಅಪ್ಗೆ ನಿಂತ ಲಾಗ್ ನೀಡಿಗೆ ಏನು ಮಾಡ್ತಂದಿಲ್ಲ ಓಕೆ ಬಾಯ್.